ಕೇಶವತೆ ಅಪ್ಪ ಕಾಸು ಕೊಂತಾರ ಓಂಡ್ ಕಾಸು ನಾನು ಕಾಸು ಕಳದಿದ್ದೆ ಮಗ ಎನ್ನಂಚಿನ ಕುಡಿಕಿ ಏರು ಕಾಸು ಕೊಟ್ಟಿದ್ದೆ ಮಗ ನಾನು ಪರ್ಪರ್ದೆ ನನ್ನ ಜೀವನ ಹಾಳು ಬಂತೆ ಏನದಾತು ನಿನ್ನ ಜೀವನ ಹಾಳು ಬಂತಿದೆ ಮಗ ಹಾಳು ಬಂತೆ ಯಾವ್ದಾದ ಮಲ್ಪುಡು ನಿಕ್ಕು ಗೊತ್ತಾವ್ದಿತ್ತು ಮಗ ಯಾವ್ದ ಮಲ್ಪುಡು ನಿಕ್ಕು ಗೊತ್ತಾವ್ದಿತ್ತು ಇತ್ತೆ ಗೊತ್ತಾಡ ಬಾಲನ ಸಾಂಗದು ಕಟುಕೊನ ಕೈಗೆ ಕೊರ್ಪನ ಕೇಶವ ಅಂಚಾಂಡ ಕಾಸು ನನಲ ಬತ್ತಿಜಿ ನನಲ ಕಾಪುವೆ ಭೂಮಿ ಪುಡದು ಅತ್ತು ಬಾನೊಡ್ದು ದೊರಿದು ದೇವರೇ ಕಾಸು ಕೊರ್ಪೇರ ತೂಕ ಸಂಜೀವನ್ ಅಬೀರ್ ಬನ್ನಿ ನವೇಶ್ ನಿನ್ನ ಮದುವೆಗೆ ಕೂಡ 9 ಲಕ್ಷ 5 ಲಕ್ಷ ಇಕ್ಕೊಳ್ತಾడు ಬರ್ತೇನೆ 5 ಲಕ್ಷ ನೆತ್ತಿರದ ಕಲೆ ಉಂಟು ಅಣ್ಣ ಕಲ್ತುಡು ಕಂಡದು ಕಣೆಯ ಹತ್ತು ಎರೆನಾಡಕ್ಕೆ ಎದ್ದು ಕಣೆಯ ಕಣ್ಣು ಚಿನ್ನು ಕಣ್ಣು ಎರಡು ಬಂದು ನಿಕ್ಕೆ ಯಾನಿಲ್ಲ ಅವು ಒಂಜಿ ದಿನ ನಮ್ಮ ದೂರ ಹೋಗ್ತೀನಿ ಪಲ್ಯ ಆತ ಪ್ಲೀಸ್ ರಮ್ಯಾ ಅ ಸರ್ಪ್ರೈಸ್ ಭುವನ್ ಇಫ್ ಯು ನಾಟ್ ಟೆಲಿಂಗ್ ಯಾನ್ ಈ ರೊಟ್ಟಿಗೆ ಬರ್ಪುಜಿ ಪ್ಲೀಸ್ ಟೆಲ್ ಮೀ ರಮ್ಯಾ ನಮ್ಮೈತೆ ಇಂಗ್ಲ ಇಲ್ಲ ಹೋಗು Will your daddy accept me? Yes, definitely. Yenna daddy yaanta anta. Ar kandita osunu. Yeah. Let's get in. Come, we'll go. ಈ ಶರ್ಟ್ ನೈರತ್ತಂದ ಬೇಟೆ ಎಲ್ಲ ಪಾಠ ಬನ್ನಿ